ಮಾತರಿಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಬಯ್ಯರ್ದಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ಯಾನು ಹಸ್ಬೆಂಡ್ ಇಡ ಪಂಡೆ ಹೋಟೆಲ್ಗೆ ಹೋದು ಚಾ ಪಡ್ದು ಪೋಯಿ ಪಂದು 5-6 ಹೋಟೆಲ್ ತಂಬೋದುಲ್ಲೇರು. ಏರಿಗೆ ಮೇ ದಾಟ ಅಲ್ಪುನ ಅಜ್ಜ ಇಜ್ಜಾಂಡಲ್ಪ ಏರು ಏರಜ್ಜ ಬೈಕ್ ಅಂತ ಬರೀತೀರಾ? गोभी जा पाव भाजी मिसल पाव गोली दो साइड मसाला सालन टमाटा आमलेट तुप्पा चप्पा टमाटा आमलेट मसाला दप्ಪ ತುಪ್ಪ ಮಲ್ಬೋರಾ ಮಸಾಲೆ ಬರಲಿ ಏತು ಮಲ್ಲ ಹೋಟೆಲ್ ಪಾಡು ಎಲ್ಲೇ ಹೋಟೆಲ್ ಪಾಡು ತಿನ್ಪುನ್ ಮಸಾಲೆ ದೋಸೆನೆ. ನೀವೆಂತ ಆರ್ಡ್ರ್ ಮಾಡಿದ್ದು? ಪಾವ್ ಭಾಜಿ ಗಹನ ಮಸಾಲೆ ದೋಸೆ ಅಲ್ಲ, ನೀನು ತುಪ್ಪ ದೋಸೆ ಆರ್ಡ್ರ್ ಮಾಡಿದಲ್ವಾ? ಇದು ಮಸಾಲೆ ದೋಸೆ ಮತ್ತು ತುಪ್ಪ ದೋಸೆ ಪಾವ್ ಭಾಜಿ ಆರ್ಡ್ರ್ ಮಾಡಲೇನು? ಮಸಾಲೆ ದೋಸೆ ಭಾಳ ಶೋಕ್ ಇತ್ತನ, ಕ್ರಿಸ್ಪಿ ಅದ ಕರ್ಕೂರ್ ಪಣೋದಿತ್ತನ ಅದು ಶೋಕ್ ಆದಿತ್ತನ. ಇಲ್ಲ ಬತ್ತ ಚಾಪುರ ಪಡ್ದಾಂಡ್ ಜೋರು ಬಡಾದಿತ್ತಂಡೆ ಐಕೆಂಕುಲು ಹೋಟೆಲ್ಗೆ ಪೋಯ ಚಾಪುರ ಪಡ್ದು ಬತ್ತ ಎಂಕುಲು ಇತ್ತೆ ನನ್ನ ರಪ್ಪ ಮೀದಿನಿ ಫ್ರೈಡ್ ಐತೆ ದೇವಸ್ಥಾನ ಪೋರೆಂಡು ಹಿಡ್ದುಂಬು ನಮಗೆ ಬೆಂದರು ಸುಬಾಡ್ದು ದೀಪದೀದು ಭಜನೆ ಮಲ್ತದು ಬೊಕ್ಕ ಪೋಡು ನಮ್ಮ ದೇವಸ್ಥಾನಕ್ಕೆ ಅಂಚ ರಪ್ಪ ರಪ್ಪ ಬೇಲೆ ಮಲ್ಪುಗ ಮುಲ್ಪ ದೂರಡು ಒಂಜಿ ಪಕ್ಕಿ ತೋಜೊಂದು ಉಂಡತೆ ರಡ್ಡು ನಿಕ್ಲು ಅವು ಪಕ್ಕಿ ತೂತಂಡ ಕಮೆಂಟ್ ಮಲ್ಪಲೆ. ಯಾನ್ ಮಾತ್ರ ಫಸ್ಟ್ ಟೈಮ್ ಆ ಪಕ್ಕಿನ ತೂಯಿನಿ. ಹಸ್ಬೆಂಡುದುಲ್ಲೆ ಪಾಪ ಪಚಿರ್ ಕೆತ್ತೊಂದುಲ್ಲೇರು ಅವು ಅಂಚತ್ತಮ್ಮ ಕೆತ್ತುನು ಅಮ್ಮ ಅಂಚತ್ತವು ಸರಿ ಸರಿ ಕೆತ್ತೋಡು ಹಾಂ ಬೊಕ್ಕ ರಾತ್ರಿ ಗೊಂಜಿ ಒಣಸ್ಕೊರ್ಪ್ಯಾನ ಬೊಕ್ಕ ಅರ್ಧಂಬರ್ಧ ಬೇಲೆ ಮಲ್ತು ಪೋರಲ್ಲಿ ಗೊತ್ತಾಡತ್ತೆ ಪೂರ ಕ್ಲೀನ್ ಆವಡು ಮುಲ್ಪದ ಪೂರ ಕ್ಲೀನ್ ಆವಡು ಪಜ್ಜಿರ್ ಪೂರ ಏತಿ ಏನ ಸಂಬಳ ಏತು ಬಲ್ಲೆ ಸಂಬಳ ಸರಿ ಬೇಲ ಅಂತ ಮಾತ್ರ ಸಂಬಳ ಉರ್ಪಿನಿ ಕೇಂಡ ಓ ಓ ಸರಿ ಸರಿ ಬೇಲ ಅಂತ ಮಾತ್ರ ಸಂಬಳ ಬನ್ನಿ
ಬೊಕ್ಕ ಬತ್ತು ಬಚ್ಚುಳು ನುಂತೆರ ಬರಿಜ್ಜಿ ಅವ್ಳು ಸಿ ಸಿ ಕ್ಯಾಮರಾ ದಿತ್ತೆ ಕೇಂಡತೆ ಬಚ್ಚುಳು ನುಂತೆರಜ್ಜಿ ಸಿ ಸಿ ಕ್ಯಾಮರಾ ದಿತ್ತಲ್ಪ ಪರಕೆ ಸಂದೇರ ಮಲ್ಪುನತ್ತು ಕ್ಲೀನ್ ಆವಡು ಬೆಲೆ ಹಾ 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 ಸಾಕಂಡು ಹಾಂ ಅಯ್ಯ ಅವು ಮುಡ್ಚಿ ಅವು ಅಮ್ಮ ಕೊಡ್ತೀನ ಅವರ ಕನ್ಪುಜಾನ್ ಅವು ಸೋಕುದ ಕತ್ತಿ ಏರೇ ಒಂಜಿ ಬೆಟ್ಟು ದಿಂಡ ಇಂಜಾವು ಹೋವಾ ಮಂಡ್ಯ ರಟ್ಟ ಹಾಂ ಇದಾಡಿಯರು ಇತ್ತ ಒಂಜಿ ಬೆಟ್ಟು ದೀಪೇರು ಎಂಚಿನಕ್ಕೆ ಬರ ಅವಕಾಶ ಕೊರ್ನೊಂಡತ್ತೆ ಇಂಜಿನ ಆಪುಂಟುಲ್ಲೇನೆ ಒಂಜಿ ಕೆತ್ತುನ ಸ್ಟೈಲಾ ಒಂಜಿ ಕೆತ್ತುನ ಮೀದು ದೀಪದಿ ಒಂದುಲ್ಲ ದೀಪದಿದು ಭಜನೆ ಮಲ್ಪುಂಡನ ಹಾಯ್ ಎಂಕುಲು ಪಿದಾಡಿಯ ರಡ್ಡು ದೇವಸ್ಥಾನ ಪೋಪಿನಿಂದು ಒಂಜಿ ಬೆಳ್ಮನ್ ದೇವಸ್ಥಾನಗ್ಲ ಬೊಕೊಂಜಿ ನಂದಳಿಕೆ ದೇವಸ್ಥಾನಗ್ಲ ಪೋಪ ಎಂಕುಲು ಇತ್ತೆ ತಿಂಗಳು ಇಂಗ್ಲು ರಡ್ಡು ಸಲ ದೇವಸ್ಥಾನಕ್ಕೆ ಪೋಪ ಅಂಚ ಇನ್ನಿ ಬೆಳ್ಮನ್ಗ್ಲ ನಂದಳಿಕೆಗ್ಲ ಪೋಕಂದು ಇನ್ಯ ಅಂಚ ಪೋಪಿನಿ ಬಲೆ ಎಂಕಲು ಬೆಳ್ಮಂದ ದೇವಸ್ಥಾನ ನಿಕ್ಲು ತೂರ್ತಾರೆ ಆಲ್ಮೋಸ್ಟ್ ಏನು ತೊಚ್ಪದೆ ನಿಕ್ಲಿಕ್ಕೆ ನಂದಳಿಕೆದ ನಿಕ್ಲಿಕ್ಕೆ ತೊಚ್ಪದೆ ಜನ ಹೌದು ಕ್ಯಾಪ್ಚರ್ ಆನೆ ಕಳ್ಳಿತ್ತ ತೊಚ್ಪಾವೆ ಹಸ್ಬೆಂಡ್ಲ ರೆಡಿ ಆಗ್ತೀರ ಹಾಯ್ ಪಲ್ಲೆ ಲೈಕ್ ಜೋತಾರೆ ಬೆನೆಗೆ ಅಂಚ ಮಗ್ಗೆರೆ ಹಾಕಿಸ್ಕೊಂಡು ಒಂದುಲ್ಲೇರು ಅಂಚ ಅಪ್ಪು ಕುಚ್ಚಿ ಹೆಂಗ್ಲ ಹೀರೋದುಲಿ ಹೀರೋ ಏ ಮೇಲನೆ ನಿನ್ನ ನಾಟಕ ಇಂಚ ಹಾಂ ಪೈ
ವರ್ಷ ಬರೋದು ಟೆಂಪಲ್ಗೆ ಬಂದಾಗ ಈಗ ಮಿತ್ತ ತಗಡ್ಬಾರ್ದೇರು ಮಂಚಾದ ಬಚ್ಚವು ತುಲೆ ಬೆಳ್ಮಂಡು ದೇವಸ್ಥಾನದ ಉದ್ಭವಾತಿನ ಜಾಗ ಮುಂದು ಲೈ ಪ್ರತಿಷ್ಠಾಪನೆ ಮಲ್ ಉದ್ಭವಾತಿನ ಜಾಗ ಯಾನಿಕ್ಲೆ ತೋಚ್ಪೈತೆ ಅವು ದೇವರ ದರ್ಶನ ಒಂಜಿ ಪುರ್ನುಡಾಂಡ್ ಬೆಳ್ಮಂಡು ಪೋಯಿನ ನಮ್ಮ ನಂದಳಿಕೆ ದೇವಸ್ಥಾನ ಹೋಗಿ ವರ್ಷ ಬರೋದು ನಾನೆಲ್ಲ ನಂದಳಿಕೆ ದೇವಸ್ಥಾನ ಎಂಚೋಟು ತಜಿಪಾವೆ ನಂದಳಿಕೆ ದೇವಸ್ಥಾನಕ್ಕೆ ಪೋಡ್ದುಂಬು ಎಂಕ್ಲು ರಿಕ್ಷಾಗೆ ಗ್ಯಾಸ್ ಪಡ್ರೆ ಮಂಜರ್ ಪಲ್ಕೆ ಪಂಪ್ಗೆ ಬತ್ತ ಅಲ್ತಿರ್ದು ಸೀದಾ ದೇವಸ್ಥಾನ ಬತ್ತ ಎಂಕ್ಲು ರೀಚ್ ಆಯ್ತು ದೇವಸ್ಥಾನಕ್ಕೆ ಸಾರಿ ಹೆಂಗೆ ತೋಚ್ ಪರಾಯ್ಜಿ ಇಂಕುಲ್ ಬನ್ನಗನೆ ಬಾಕಿಲ್ಲ ದಾದನ ಗೊತ್ತುಜಿ ನಾನೇ ಬಾಕಿ ಪೂಜೆ ಅದು ಪೋದಾಡ್ ಈತ ಬೇಗ ಪೂಜೆ ಆಪುನ ಇದು ಫಂಕ್ಷನ್ ಇಪ್ಪುಡು ಅಂಚ ಪೂರ ಬೇಗ ಕ್ಲೋಸ್ ಮಾಡಿ ಪೋಯಿರೆ ಬೇಜಾರಾಟ ಇಡೆ ಬರಂದೆ ಒಂದು ಸುಮಾರು 4 ತಿಂಗಳು ಬಿಟ್ಟು ಆಡ ಅಂತ ಇನಿ ಬಂದಾಗನೇ ಕ್ಲೋಸ್ ಮಲ್ದೇರೆ ಭಾರಿ ಬೇಜಾರಾಟ ಮಲ್ಲೆಚ್ಚಿದಾಗ ಆಗ್ತದೆ ಅದೇ പോയി ನಾನು ಇಲ್ಲಾಕ ಹೋಗ ಇಲ್ಲ ಪೋತಿಕ್ ವ್ಯಾನಿಕ್ಲಿಕ್ಕೆ ಎಂಗ್ಲು ಬತ್ತ ಇಲ್ಲಾಕ ಗಂಟೆ ಆತನು 9:30 ಎಂಗ್ಲು ಅತ್ತಿಗೆ ನಡಿಪೋದಿ ತಲ್ಪಾಡ್ದು ಅಂಚ ಬೊಕ್ಕ ಲೇಟ್ ಆಂಡ್ ಬಂದಾಗ ಪಾತೆರ್ದು ಮಸ್ತ್ ಜನ ಇತ್ತನ ಪಾತೆರ್ದು ಟೈಮಿಗೆ ಹೋಗಿಜತೆ ಮೂಲು ಏರ್ಲಿಜ್ಜೆ ಎಂಕ್ಲೆ 3 ಜನ ಇಂಚಿನ ಅದು ಪಾತೆರ್ನು ಹೈಕ್ ಎಂಗ್ ಸೀದಾ ಒಂಥರ ಟೈಮ್ ಸ್ಪೆಂಡ್ ಆಗ್ಬಿಟ್ಟು ಬಂದು ಎಂಗ್ಲು ಅಡೆ ಪೋಯ ಖುಷಿ ಆಂಡ್ ಅಂಚ ಇತ್ತೆ ಬತ್ತ ಎಂಕುಲು ನಾನು ಒಣಸ್ ಮಲ್ಪೋಡು ಒಣಸ್ ಮಲ್ತ ಚಿಪ್ಪುನು ಕಜಿಪ್ ಕೋಡ್ದನೆ ಉಂಡು ನಂಗೆ ಸಾರ ಐಟೆ ಉಂಪುನು ಯಾವ ಇನಿ ಕೂಡ ಎಂಕುಲು ಬೇತೆ ಮಲ್ತಿಜ ಎಂಗು ಶುಕ್ರವಾರ ಎಂಗ್ ನಾನ್ ವೆಜ್ ತಿನ್ಪ ಶುಕ್ರವಾರ ಅಲ್ಲ ಇನ್ನಿತ ವ್ಲಾಗನ ಯಾನು ಇಡೆಗೆ ಎಂಟು ಮಲ್ತಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬಾಯ್.